Hi guys, welcome back to my YouTube channel. ಸೊ ಇತ್ತೆ ಯಾಲ್ನ ಬಿಟ್ಟೆಲ್ಲ ನಮ್ಮೂರಲ್ಲಿ ಬಿಟ್ಟೆ ತುದೆ ಯಾಲ್ನ ಬಿಟ್ಟೆಲ್ಲ ಇತ್ತೆ ಫಸ್ಟ್ ಕೈಕಮ್ಮಪ್ಪ ಉಂಡು ಅವಳು ಕೆಲವೊಬ್ಬರ ಬೇಲೆ ಉಂಡು ಅವನು ಪುರ ಬ್ಯಾಂಕ್ ಪುರ ಪೋರೆಂಡು ಅವನು ಪುರ ಕಂಪ್ಲೀಟ್ ಮಲ್ತದು ಬೊಕ್ಕ ದೇವಸ್ಥಾನ ಪೋರೆಂಡು. ಸೊ ಅಂಚದು ಬೊಕ್ಕ ಅಂಗನವಾಡಿ ಪೋರೆಂಡು ಆಯ್ನ ಫುಡ್ ತಿಕ್ಕೇರಂಡು ಅಂಚದು ಫಸ್ಟ್ ಬ್ಯಾಂಕ್ ಪೋದು ಅಲ್ತದ ಅಂಗನವಾಡಿ ಪೋದು ಬೊಕ್ಕ ಅಂಗನವಾಡಿ ಇರ್ದು ಕನತಿನ ಫುಡ್ ಕನತು ಮುಂದಿದ್ದು ಬೊಕ್ಕ ದೇವಸ್ಥಾನ ಪೋಡು ತುಕ್ಕ ಎಂಚ ಹಾಪುಂಡು ಬಂದು. ಸೊ ಇತ್ತೆ ಪಿದ್ದಾಡ್ದಾಂಡು ಇತ್ತು ಪೋಪಿನಿ ಫೋನಾಗ ಬೊಕ್ಕ ಬ್ಲಾಗ್ ಮಾಡ್ತಾ ಬಾಯ್ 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 ಪೌಡರ್ ಮನೆ ಡೀ ಮಂಡೆಗೆ ಹತ್ತು ಬುಡೋಡೆ ಪಿದ್ದಾಡ್ರೆ ಬಿಡು ಪೂಜೆ ಅತ್ತ ಪಿದ್ದಾಡ್ರೆ ಬಿಡು ಪೂಜೆ ಅತ್ತ ಇತ್ತೆ ಪೊರಾಲ ಅಂದಿತ್ತೆ ಇಡೀ ಅಂಗಿ ಪೊರೆಲ್ದು ದೀಪೆ ಹಾಯ್ ಮಲ್ಪಲೆ ಹಾಂ ಪೊಯ್ ಪಿದ್ದಾಡ್ಗ ಸೊ ಇಂಚಿದ್ದ ಪಿದ್ದಾಡುವ ಮುಖ ಹೋಗ್ತದೆ ತಿಕ್ಕೋ ಬಾಯ್ ಹಾಂ ಟಡ ಟಡ ಪಪ್ಪ ಪಪ್ಪ ಪಾಪ ಪಯ್ಯೇ ಪಯ್ಯೇ ಏ ಭಾರಿ ಖುಷಿ ಟೆನ್ಷನ್ ಪೋಪುನತ್ತ ಭಾರಿ ಖುಷಿ ಮರಳಿ ದೇವಸ್ಥಾನ ಹೋಗ್ಕೊಂಡು ಇನ್ನು ದೇವಸ್ಥಾನ ಹೋಗ್ಕೊಂಡು ಅಂಚ ಈ ಥರಪ್ಪ ಬೇಗ ಬೇಗ ಹೋಗ್ಬೇಕು ಅವಳು ದೇವಸ್ಥಾನ ಪೂಜೆ ತಿಕ್ಕೊಡತ್ತ ಅಂಚ ಅದು ಅಪ್ಪು ಅಪ್ಪು ಪತ್ತಿತ್ತು ಏ ಪತ್ತಿತ್ತು ನಾನಿವತ್ತು ಮೊಬೈಲ್ ತಗೊಂಡಿದ್ದೇನೆ ದೂರ ಇದೆ ತಾನು ಬಪ್ಪಿನಿ ದೂಲ ಏರಿಗೆ ಪೊಲೆ ಅವ್ರು ಕುಚ್ಚಿಲಿ ಗೊಬ್ಬಿಲೆ ಕುಚ್ಚಿದೆ ದೂರ ಮೆಲ್ಲ ಮಂಡೆ ಹಾಂ ಓ The next day. ಸೊ ಕೋಡೆ ದೇವಸ್ಥಾನ ಪೋತಿಜ್ಜ ದಾಯಪಂಡ ದಾದ ನಾನು ಅಂಗನವಾಡಿ ಪೋದು ಬನ್ನಾಗನೆ ಲೇಟ್ ಆಗ್ತದೆ ಕೈಕಂಬರ್ಪೋದು ಬ್ಯಾಂಕ್ ಪುರ ಪೋದು ದಾದ ಸ್ಟೋರು ಪೋಯಿ ಈವಾಗ ತಿಂಗಳು ದಾಂಡಲ್ಲ ಕನಕ ದಾಂಡ ಸ್ಟೋರ್ ಉಡ್ಕೊಂಡು ಏನ ಗಂಡನೇ ಪೋದು ಒಯ್ದಿಲ್ಲ ಅವೇನೇನಾಡ ಪಂತಿನ ಜನ ಅರ್ಧ ಗಂಟೆ ಬಾಲೆನ ಪತ್ತೊಂದು ವೆಯ್ಟ್ ಮಾಡ್ತದೆ ಅವಳು. ಸೊ ಅವಳು ಟೈಮ್ ವೇಸ್ಟ್ ಆಂಡು ಅಲ್ತದ್ದು ಅಂಗನವಾಡಿ ಪೋಯ ಬೊಕ್ಕ ಅವಳ ಡಾಕ್ಟ್ರ್ ಬರ್ಪೇರು ಬಂದು ಒಂತೆ ವೆಯ್ಟ್ ಮಾಡ್ಪಾಯರು ಬೊಕ್ಕ ಆರ ಪಂಡೆ ಟೀಚರ್ ಪಂಡೆ ಈ ರೇಪಂ ಪೋಲ ಬಾಲೆನ್ ಪೊಕ್ಕಡೆ ನಿದ್ರೆ ಹರ್ಕೊಂಡಾತ ಮಲ್ಪನ ಬೊರ್ಚಿ ಪಂಡೇರು ಅಂಚ ಅಲ್ಪ ಅದೇತು 2 ಗಂಟೆ ಆತನ ಅಲ್ತದ್ದು ಬನ್ನಾಗ. ಸೊ ಬೊಕ್ಕ ಒಡ್ಡೆ ಪೋಪಿ ನಾನು ದೇವಸ್ಥಾನಾಗ ಬೊಕ್ಕ ಎಂಕ ಬೇಲೆ ಪೋಡು ಅವು ಬೊಕ್ಕ ಸುಸ್ತು ಆಪುಂಡು ಬೊಕ್ಕ ಉದಾಸೀನ ಬರ್ತುಂಡು ಅಂಜಿಂಚು ಪೂದು ಬೇಲೆ ಪೋಯರೆ ಐಕೆ ಅಂದಾದ ಮಲ್ತ 2 ಗಂಟೆ ಬತ್ತಿಲ್ಲ ಕನೆ ಐಂಜ ಬುಡಾದ ದಾದ ಇದು ಬಡವ ಮಲ್ಪರಂಡು ದಾದ ಬೇಲೆ ಉಂಡು ಪುರ ಮಲ್ತದಿದ್ದು ಬೊಕ್ಕ ಏನ ಬಯ್ಯಾಡಾನಾಗ ಬೇಲೆಗೆ ಪೋಯಿನಿ. ಸೊ ಇನ್ನಿ ಪೋಡುಂದು ದೇವಸ್ಥಾನ ಗೊತ್ತಿದ್ದಿದ್ದು ಆದಂದು ಬಸ್ಸ ಬರೋಂದುಂಡು 11:45 പോയി 11:45 പോയി പന്തിട്ട് 10:45 10:05 ആണ്ട് 11:45 പോയി പന്ത് 12 ಗಂಟೆದ ಪೂಜೆ ಉಂಡಿಗೆ ಮಾ ಪೂಜೆ ದೊಡ್ಡ ಪಂಡಿರು. ಸೊ ಐಕ ಅದು ಬೊಕ್ಕ ಪೋಯಿ ಬಂದುಂಡು ತುಕ್ಕ ಬಸ್ಸ ಒಂತುನ ಪೋಪಿನಿ ಜಿಂಡ ಅವಳ ಕ್ಯಾನ್ಸಲ್ ಎಲ್ಲೆಗೆ ಪೋಪಿನಿ ಬಾಗ ಗೊತ್ತಿಜ್ಜಿ ತುಕ್ಕ ದಾದ ಆಪುನಿ ಪಂದು. ಸೊ ಬೊಕ್ಕನ ಇತ್ತನ ದಾಲ ಇತ್ತನ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ. ಓಕೆ ಸೊ ಎಂಕ್ಲಿತ್ತೆ ಪಿದ್ದಾಡಿಯ ಎಲ್ಲ ಬಾಲೆಲ್ಲ ಬುಲ್ತು ದಾಂಡು ಹೊರಕ್ಕೆ ಪೋಂಕುರ ಮೈಪುರ ಮಲ್ತದಿ ತಿಂತದೆ ಮತ್ತೆ ಫುಲ್ ಕವರ್ ಮಾಡ್ತಿದ್ದೀನಿ ನಾನು ಕೋಡೆ ಅಂಡ್ರೆ ಡ್ರೆಸ್ ಪಾದಿತ್ತೆ. ಸೊ ಅದನ್ನೇ ಪಾಡ್ನಿ ಕೋಡೆ ಬೇಲೆ ಪೋನ ಅಂಡ್ರೆ ಡ್ರೆಸ್ ಪಾಡ್ತೀನಿ ಅಂಚಂದೆ ಎಡ್ಡು ಉಂಡತ್ತ ಡ್ರೆಸ್ ಹಾಕೊಂಡೇನೆ ಪಾತೆ ನಮ್ಮತ್ತೆ ದೇವಸ್ಥಾನ ಪೋದು ಬರ್ಪ ಪೋನಾಗ ಬ್ಲಾಗ್ ಮಾಡ್ತದೆ ಹಾಗೆ ನಾಯಿ ನಾಯಿ ಡಾಗಿ ನಾಯಿ ಪೋಂಡು ಐಕಾಯ ಟೋಚ್ ಪಾವನು ಹಾಗೆ ಪುಚ್ಚಿ ನಾಯಿ ಪಂಡ ಭಾರಿ ಅದಪ್ಪ. ಸೊ ಟಾಟಾ ಮಕ್ಕಳೇ ಎಂತ ಜೇಜೆ ನಡೆ ಪೋದು ಪಪ್ಪ ಟಾಟಾ ಟಾಟಾ ಮಕ್ಕಳು ಟಾಟಾ ಮಕ್ಕಳೇ
ಟಾಟಾ ಮಕ್ಕಳು ಟಾಟಾ ಟಾಟಾ ಮಕ್ಕಳೇ ಏರಿಗೆ ಟಾಟಾ ಅವಳು ಟಾಟಾ ಮಕ್ಕಳು ಪೊಯ್ನ ಬಾ ಪೊಯ್ ಚಾಮಿ ಜೇಜೆ ಪೊಯ್ ಚಾಮಿ ಜೇಜೆಗೆ ಪೊಯ್ ನಾವು ಮಾಡಿ ಪೋನಾಗ ಬ್ಲಾಗ್ ನಮ್ಮನ್ನ ಅಷ್ಟೊಂದು ಓದಿಲ್ಲ ತೇಜ ಯಾನ ಬಾಬಲ ಇತ್ತು ನಟ್ಟು ಒಂದು ಓದಿಲ್ಲ ಯಾ ಪನ್ನೆ ಎಡ ಸುಂಗದಟ್ಟೆ ದ್ವಾರ ಕೆಪ್ಪೆ ಅಂಬಿಕನಗರದಲ್ಲಿ ಉಂತ ಒಂದು ಇಲ್ಲಿ ಇತ್ತೆ ಹೋದು ಕೈ ಮುಗಿದ್ರೆ ಮಾಪು ಜುಂಡು ತೋಜುಡು ಓಯ್ ಅಪ್ಪು ಹಾಯ್ ಮಾಪ್ಲೆ ನಮ್ಮ ದೂರ ಬರ್ತೀನಿ ಎಲ್ಲಡೆ ಹೋದು ಜಬ್ಡು ಆಡ್ಬೇಕ ಬರ ಎನ್ನ ಅಪ್ಪಗ ಬರೋಡಿ ಯಜನ ಪಕ್ಕ ಅವೇ ಮಂಡಿಡ್ತು ಅತ್ತಪ್ಪ ದುಂಬಿಯಾನ ಇದೇಗೆ ಭರತನಾಟ್ಯ ಕ್ಲಾಸ್ ಬರಂತೆ ಸುಂಗದಟ್ಟೆ ದೇವಸ್ಥಾನ ಸೊ ಇಂಕ್ಲ ನರ್ತು ಒಂದೇ ಬುಕ್ಕ ದೇವಸ್ಥಾನ ಆಗ್ಬೋದು ದೇವರೇ ಪೂರ ಕೈ ಮುಗಿದು ಸುತ್ತು ಬರ್ತದ್ದು ಪ್ರಸಾದ ತೀರ್ಥ ಪೂರ ದೆತ್ತೊಂದು ಬೊಕ್ಕ ಭಜನೆ ಒಂದಿತ್ತಂಡು ಅಂಚ ಅವನಂತೆ ಪೊರ್ತು ಕುಲ್ಯದ ಪಂಡ ಮಹಾಪೂಜೆಗೆ ಒಂತೆ ಟೈಮ್ ಇತ್ತಂಡು ಐಕ ಅದು ಮಹಾಪೂಜೆ ಅದು ಒನಸಾದ ಬರ್ಕ ಬಂದು ಭಜನೆ ಅಂತಂಡು ಒಂತೆ ಲಾಸ್ಟ್ ಗಾನಾಗ ಅಂಚ ಅವಲೆ ಕುಲು ನಿತ್ತೀನಿ ಅದ್ರ ಬೊಕ್ಕ ಪೂಜೆ ಪೂರ ಅಂಡ್ ನಮಗೆ ಭಕ್ತಿ ಗೀತೆಕೆಂಡು ಐಕೆ ತಾಳಪಾಡಂತೆ ಬೊಕ್ಕ ತೂವು ನಿತ್ತೆ ಪೂರ ಪೂರ ಎಂಚ ಕುಂದು ಭಜನೆ ಆಲ್ತಿರು ಬಂದು ಸೊ ಪೂಜೆ ಅನ್ನಾಗ ದೊಡ್ಡನಕ್ಕೆಲ್ಲ ತಿಕ್ಕೇರು ಸೊ ಬೊಕ್ಕ ಯಾನೆಲ್ಲ ಬಾಳೆಲ್ಲ ಒಣಸ್ ಮಾಡ್ತದ ನಾನು ಬಟ್ಟಲು ದಿಕ್ಕೇರು ಪೋಯ್ ಪಂದನ ದೊಡ್ಡ ಬತ್ತೇರು ಸೊ ಅಕ್ಕನೊಟ್ಟಿಗೆನೆ ಬೊಕ್ಕ ಭತ್ತ ಮೂಲ್ದುಲಿಗೆ ಐ ಡಾಗಿ ತೂಪು ನೆಟ್ಟುಲ್ಲಿ ಯಪ್ಪು ನೀ ಮೂತು ಊಲಿಯಾ ತೂಪಿಲ್ ನೆಚ್ಚಿ ತಿನ್ನಿ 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 ದೊಡ್ಡ ನಕ್ಲಿರೋ ಬೇರೆ ಅವಳಲ್ಲಿ ಏರ್ರಿ ಮೂಲು ಮೂಲು ಮುಟ್ಲಿ ಸೀದಾ ಹೋಗಿ ಬತ್ತಿತ್ತು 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 ಇಷ್ಟನ ಪೋದು ಬರ್ತೀನಿ ಜೇಜ ಪೋದು ಬರ್ತೀನಿ ಥ್ಯಾಂಕ್ ಯು ಅಲ್ಲ ಕೊಲೆ ಮಂಜಿ ಕಡೆಟು ಕೊಲ್ದಿದ್ದಿ ಒಣ ಸ್ವಲ್ಪ ಅಂಚಿ ಇಂಚು ಬಲಿಪ್ಪಿ ಪೋಂಕುರ ಸೊ ಇತ್ತೆ ಭಕ್ತಿ ಎತ್ತಿಲ್ಲಡೆ ಪೂಜೆ ಪುರ ಅದು ಬರ್ತೀನಿ ನಾನು ಸರಿ ಕಟ್ಟು ಅನಸ್ ಮಾಲ್ಪರ ಬುರ್ತಿದ್ದೆ ಸರಿ ಕಟ್ಟು ಅನಸ್ ಮಾಲ್ಪರ ಬುರ್ತಿದ್ದೆ ಅಂಚಿಂಚು ಬಲಿಪ್ಪು ನಾನೇ ಆಂಡಾಯನ ಬೆರಿ ಬತ್ತದ ನಾನು ಸುಸ್ತು ಅದು ಕೊಂಡಾಯನ ಬೆರಿ ಬತ್ತದು ಅತ್ತೆ ಬಗ್ಗು ಪತೋನ್ ಉಂತಲೆ ಅಮಸಾರ ಅಲ್ಪೊಚ್ಚಿ ಸೊ ಒಂದು ದೇವಸ್ಥಾನ ಪೋಡು ಬಂದು ಹೋದು ಬರ್ತದೆ ಸೊ ತೂಲೆ ಗೈಸ್ ಯಾರುಂಡಾತು ಬ್ಲಾಗ್ ಅಪ್ಲೋಡ್ ಮಲ್ಪೋಡು ಬಂದು ಎಡಿಟ್ ಮಾಡ್ತಿದ್ಯೋ ಒಂದೊಳ್ಳೆ ನಮ್ಮ ಮಗನ ಅವಸ್ಥೆಗಳೇ ಮಲ್ದೀತೀನಿ ಕುಲೊಂದು ತಿನ್ಪೇವೇನು ಬಿರ್ಕದು ದಾದೇವ್ ತೀರ್ತು ಬರ್ದಿದ್ದೀನಿ ಜಿ ತೂಲಗೆ ಪ್ಲೇಟೆಡ್ ಪಾಡ್ಕೊಂಡ ತಿನ್ರೆ ಜಾಗ ನೆಲಕ್ಕೆ ಪಾಡ್ನೇನು ಮಾತ್ರ ತಿನ್ಪಿನಿ ಯಾನ್ ದೆಪ್ಪವೇನು ಮನೆ ಬಂದಿತ್ತು ಕೂಚೋಡು ಅವಳು ದಾಯ್ ಬಾರ್ದಿನೋ ತಿತ್ತು ದಾಯ್ ಬಾರ್ದಿನ ತಿತ್ತು ದಾಯ್ ಬಿರ್ಕದೀತೀನಿ ದಾಯ್ ಜನ ಪ್ರಸಾದ ದಾಯ್ ಪ್ರಸಾದ ಬಿರ್ಕದೀತೀನಿ ಏಯ್ ತುಲಾಯನ ಲೂಟಿ ತುಲಾಯನ
ಬಿದ್ದಾಡಿ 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 ಏರ್ ಬೀರ್ಕದ್ದೀತಿ ನಾವು ಹಾಂ ಏರ್ ಬೀರ್ಕದ್ದೀತೀನಿ ಏರ್ ಬೀರ್ಕದ್ದೀತೀನಿ ಏರ್ ದ ದ ಸರ್ಕಸ್ ತುಳೆ ಆಮೇಲೆ ದೆತ್ತಾರ ಪೂರ ಹಾಂ ಅದೇ ಅದೇ ಮಲ್ತೀನಿ ಇದು ಎಂಚಪ್ಪು ಪಾಡ್ನಿ ಟೊಪ್ಪು ಎಂಚ ಪಾಡ್ನಿ ಪಾಡ್ಲೆ ಅವ ಸ್ಟೈಲ್ ಟೊಪ್ಪಿ ದೀಪಿನಿಯಾ ಸ್ಟೈಲ್ ಟೊಪ್ಪಿ ದೀಪಿನಿ ಇದು ಅಂಚ ತಿಂಚಂಡೆ ಯಾವ ಪಾಡು ತುಲೆ ಅಂಚ ಇರ್ದಿಲೆ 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 ದೀಲೆ ಸರಿ ದೀಲೆ ಇರ್ದಿಲೆ ಟೊಪ್ಪಿ ದೀಲೆ ತರಕ್ ದೀಲೆ ಅಂಚ ಹಾಂ ಹಿರ್ದಿಲೆ ಎಂಕು ಬುಚ್ಚೆ ಎಂಕು ಆಪುಜವು ವಾ ಸ್ಟೈಲ್ದ ಟೊಪ್ಪ್ಯವು ಐಸ ವಾ ಸ್ಟೈಲ್ಡು ಟೊಪ್ಪಿ ದೀಪಿನಿ ಜೋಜನ್ನ ಓಹೋ ಅವ ಇರೆಗ್ ಬ್ಯಾಲೆನ್ಸ್ ಮಲ್ಪರ ಅವ ಅಂಚದೀಂಡ ತೋಜುಂಡ ಎದ್ದುದ್ದ ಅಡಿ ದಾಳಿ ಇಜ್ಜು ಜೋಜ ಕಾಳಿ ಓ ಓ ಸೊ ಇನ್ನಿತ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಆಮೇಲೆ ಸಪೋರ್ಟ್ ಮಾಡ್ತೀವಿ ಬಾಯ್ ಅಪ್ಪು ಬಾಯ್ ಮಪ್ಪಲೆ ಬಾಯ್ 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 ಬಾಯ್